ಸ್ಪಂದನ ಗಲ್ಲಿ ಫುಡ್ ಪ್ರಾಯೋಜಕರು ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಉಡುಪಿ. ಸ್ಪಂದನ ವಾಹಿನಿಯ ಎಲ್ಲ ವೀಕ್ಷಕರಿಗೂ ನಮಸ್ಕಾರ. ವೀಕ್ಷಕರೇ, ಮಹಿಮಾ ಕೋಕೋನಟ್ ಆಯಿಲ್, ಸುಭಾಷ್ ನಗರ, ಶಂಕರ್ಪುರ ಇವರು ಅರ್ಪಿಸುವ ಸ್ಪಂದನ ಗಲ್ಲಿ ಫುಡ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ, ಸುಸ್ವಾಗತ. ವೀಕ್ಷಕರೇ, ಪ್ರತಿ ಸಿಟಿಯಲ್ಲೂ, ಪ್ರತಿ ಸ್ಟ್ರೀಟಲ್ಲೂ, ಪ್ರತಿ ಫುಡ್ಡಲ್ಲೂ ಏನಾದರೂ ಒಂದು ಸ್ಪೆಷಾಲಿಟಿ ಇದ್ದೇ ಇರ್ತದೆ. ಅಂಥದ್ದೇ ಸ್ಪೆಷಲ್ ಫುಡ್ಡನ್ನು ಹುಡುಕೊಂಡು ನಾವು ಬಂದಿದ್ದು ಇವತ್ತು ಉಡುಪಿಯ ಆದಿ ಉಡುಪಿಗೆ. ವೀಕ್ಷಕರೇ, ಈ ಆದಿ ಉಡುಪಿಯಲ್ಲಿ ಆ ಸ್ಪೆಷಲ್ ಫುಡ್ ಮಾಡುವವರು ಯಾರು, ಹೆಂಗೆ ಮಾಡ್ತಾರೆ, ಏನೆಲ್ಲ ಸ್ಪೆಷಲ್ ಫುಡ್ ಮಾಡ್ತಾರೆ, ನಮಗೆ ತಿನ್ನಿಸ್ತಾರೆ ಅಂತ ಕರೆಕ್ಟಾಗಿ ಎಲ್ಲ ಡೀಟೇಲ್ ನಿಮಗೆ ಕೊಡ್ತಾ ಹೋಗ್ತೇನೆ. ವೀಕ್ಷಕರೇ, ಈಗ ಆದಿ ಉಡುಪಿಗೆ ಬಂದಾಗಿದೆ. ಓಕೆ, ಇದು ಮಲ್ಪೆಗೆ ಹೋಗುವ ದಾರಿ, ಉಡುಪಿಯಿಂದ ಮಲ್ಪೆಗೆ ಹೋಗುವ ದಾರಿ. ಅಲ್ಲಿ ಪಕ್ಕದಲ್ಲಿ ನಮ್ಮದು ಇವತ್ತಿನ ಸ್ಪಾಟ್ ಜೈ ಮಾರುತಿ ಕ್ಯಾಂಟೀನ್ ಅಂತೆ. ಸಖತ್ತಾಗಿದೆ ನೋಡಿ, ನೋಡ್ಲಿಕ್ಕೂ ಕೂಡ ಜಬರ್ದಸ್ತ್ ಆಗಿದೆ. ಇದಕ್ಕೆ ಇನ್ನೊಂದು ಅಡ್ರೆಸ್ ಉಂಟು, ನಮ್ಮದು ಓಲ್ಡು RTO ಆಫೀಸ್ ಹಿಂದೆ ಇಲ್ಲೇ ಇತ್ತು, ಅದರ ಪಕ್ಕದಲ್ಲೇ ಇದೆ. ಯಾಕೆ ತಡ, ಈ ಜೈ ಮಾರುತಿ ಕ್ಯಾಂಟೀನಲ್ಲಿ ಏನು ಸ್ಪೆಷಲ್ ತಿಂಡಿ ಮಾಡ್ತಾರೆ, ನಮಗೆ ಏನು ತಿನ್ನಿಸ್ತಾರೆ ಅಂತ ಎಲ್ಲ ನಿಮಗೆ 1 by 1 ಹೇಳ್ತಾ ಹೋಗ್ತೇನೆ, ಬನ್ನಿ. ವೀಕ್ಷಕರೇ, ನಮ್ಮ ಐತೆ ಈ ಮಾರುತಿ ಗೋಬಿ ಪಾಯಿಂಟಿಗೆ ಬತ್ತಾತ ನಾನು ಎದುರುಳ್ಳೇರು ನೆತ್ತ ಧನಿಕಲ ನಮಸ್ಕಾರ. ಇರ್ರಬುದರ್ ವಿಶ್ವಾಸ್ ಎಡ್ಡೆ ಮಾಡ ಗೋಬಿ ತಿಂದ್ರೆ ಬತ್ತ ನಂಗೆ ಆಪಲ ವಿಶ್ವಾಸ ಗೋಬಿ ತಿಂದು ಬೋಲಿ ಕಾಸು ಬರಂದೆಲ್ಲ ಬೋಲಿ ಕುಡುದೆಲ್ಲ ಬೋಲಿ ಅದೇ ತೆಲಕದಲ್ಲಿ. ಓಕೆ, ಈ ಕೇಂದ್ರ ಪ್ರತಿ ಊರೆಲ್ಲ ಬಂದ್ಪೇರು ಆದಿ ಉಡುಪಿಡು ಗೋಬಿ ಮಾತ್ರ ತಿಕ್ಕುನ ಒಂಜಿ ಕ್ಯಾಂಟೀನ್ ಉಂಟು, ಮಾರುತಿ ಕ್ಯಾಂಟೀನ್ಗೆ ಅದೇ ಕರೆಕ್ಟ್. ಅವು ಗೋಬಿ ದಾಯ ಮಾಡ್ತಾರೆ ಸ್ಟಾರ್ಟಿಂಗ್ ಗೋಬಿ ಮಾಡ್ತಾರೆ 15 ವರ್ಷ ಉಂಟು. 15 ಸ್ಟಾರ್ಟಿಂಗ್ ಉಡುಪಿ ಅಂಗಡಿ ಉಂಟು ಗೋಬಿ ಪಪ್ಪನ ಬಸ್ ಸ್ಟ್ಯಾಂಡ್, ಉಡುಪಿ ಸಿಟಿ ಬಸ್ ಸ್ಟ್ಯಾಂಡ್. ಒಂದು 20 ವರ್ಷ ನಿಂತಿತ್ತು, ಅದನ್ನೊಟ್ಟಿಗೆ ಇತ್ತು ಕಿನ್ನಿಡು ಮೂಲ್ ಮಲ್ದೆ ಅದು ಗೋಬಿ ಮಲ್ಕೊಂಡು ಬಂದಾಯ ಬರ್ತಾರೆ. ಇದರಲ್ಲಿ ಪೂರಾ ಜನಕ್ಕಲ್ಲ ಫ್ರೈಡ್ ರೈಸ್ ತಿಂತೀರು, ನೂಡಲ್ಸ್ ತಿಂತೀರು, ಅಂಚನೆ ಕಬಾಬ್ ತಿಂತೀರು, ಪೂರಾಗಲ್ಲ ಬಯ್ಯಾನಾಗ ಅವು ಗೋಡೆ ಈಗ ಗೋಬಿ ಬಂದಾಯ ಚೂಸ್ ಮಾಡ್ತಾರೆ. ಒಂದೇ ಐಟಮ್ ಮಲ್ತು ಗೋಬಿ ಐಟಮ್ ಜನಪುರ ದಿಕ್ಕುಜ ಬೆಲೆ ಒಂದೊಂದು ಒಂಜಿ ಐಟೆ ಮಲ್ತದ ಪೂರ ಐಟೆ ಪೂರ ಒಂಜಿ ವೆಜ್ ಮಾತ್ರ. ವೆಜ್ ಗಿರಕ್ಕೆ ಜಾಸ್ತಿ ಇಲ್ಲ, ಕಸ್ಟಮರ್ ನಾನ್ ವೆಜ್ ಮಿಕ್ಸ್ ಮಾಡ್ತಾರೆ, ಕಸ್ಟಮರ್ ಬರ್ಬಿಟ್ಟು ಇದು ಸ್ಟಾರ್ಟ್ ಮಾಡ್ತದೆ 15 ವರ್ಷ ಅಂడి 15 ವರ್ಷ ದುಂಬಿನ ಮಾಡ್ತಾರೆ ಚಾಲೆ ಬಂದು ಚಾಲೆ ಸ್ವಲ್ಪ ಇರ್ನ ಎಜುಕೇಶನ್ ಸ್ವಲ್ಪ ಮೂಲೆ ಇರ್ನ ಊರುಲ ಮೂಲೆ ನಮ್ಮ ಉಡುಪಿ ಸ್ವಲ್ಪ ಮೂಡಬೆಟ್ಟು. ಓಕೆ, ಈಗ ನಮ್ಮ ಕ್ಯಾಂಟೀನ್ ಹೆಚ್ಚಿನ ಉಳ್ಳ 3 ಜನ ಪಂಡ ನಿಖಲೆ ಫ್ಯಾಮಿಲಿ ದಾಖಲೆನ ಇದೆ 3 ಜನ ನಿಖಲ. ಈ ಕ್ಯಾಂಟೀನ್ ಟೈಮಿಂಗ್ 4 ಗಂಟೆ 10 ಗಂಟೆ 4 ಗಂಟೆ 10 ಗಂಟೆ ಮಟ್ಟ. ಓಕೆ, ಈಗ ಕಾಣದ ಬರ್ತೀನಿ ಮಾಡ್ತಾರೆ ರೆಡಿ ಮಾಡ್ಕೊಂಡು ಪಂಡ 3 ರೆಡಿ ಮಾಡ್ಕೊಂಡು ನಿಖಲ ಪೂರ ಇಲ್ಲಾಡಿ ಈಗ 3 ಜನ ಒಟ್ಟಾದ ತಾಕಿ ಒಕ್ಕನೆ ಬರ್ತೀನ ಅಗಲ್ ಪಕ್ಕ ಬರ್ತೀನಿ ಈರು ಪೂರ ಪ್ರಿಪೇರ್ ಮಾಡ್ಕೊಂಡು ಬರ್ತೀನಿ ಗೋಬಿ ಮಾತ್ರ. ಓಕೆ, ಹೆಂಚ ಈ ಒಂಜಿ ಗೋಬಿದ ಜೀವನ ಈ ನಮ್ಮ ಮಲ್ಪೆ ಸೈಡ್ ಮಲ್ಪೆ ಮಲ್ಪೆ ಗೋಬಿನ ಸಾಧಿ ಅದೇ ಈ ಜನಕ್ಕೂ ಹೆಂಚ ರೆಸ್ಪಾನ್ಸಿಬಲ್ ದುಂಬುಡ್ಲ ಬಟ್ ನಂಗೆ ಒಂದಕ್ಕೆ ತೊಂದರೆ ಹೆಚ್ಚು ಗೋಬಿ ಕೊಯ್ಲಕ್ಕನೆ ರಾಸ್ತ ಹಾಕೊಂಡು ಅದೇ ಇದರ ಜೊತೆ ಕಾಂಡೆ ಪೂರಕ್ಕೆಲ್ಲ ಈ ಕಾಂಡೆ ಚಾ ಮಾಡ್ತೀವಿ ಹೋಟೆಲ್ ಹೋಗ್ಬೋದು ಅಂಚ ಕಾಂಡೆ ಉಂಚಿದಾಗಿ ಚಾ ಹೋಗಿ ಕ್ಯಾಂಟೀನ್ ಚಾ ಮಾಡ್ಕೊಂಡು ಬಂದು ಇವರಿಗೆ ಮನಸ್ಸು ಹೆಚ್ಚು ಗೋಬಿ ಪ್ರೇಯರ್ ತಿಂತೀವಿ ಬೈಡ್ಬೇಕೇನೆ ಮತ್ತೆ ಕಾಂಡೆಲ್ಲ ಒಂದು ಬ್ಯಾಟೆ ಮಾಡ್ಕೊಳ್ಳಿ ನಾನು ಇಡ್ಲಿಯ ತಿಂತಾಲ ಮೂಲ ಬುಡ್ ಪೂಜೆ ಬಟ್ ಹೋಟೆಲ್ ಪೂರ ಅಂಚೆ ಹೋಟೆಲ್ದಾಗಲ್ಲ ಒಂದು ಜಾಬ್ ಸಿಕ್ತು ಅಂಚೆ ಒಂದು ಬೈಡ್ಬೇಕ ಏನು ನಾವು 3 ಸ್ಟಿಲ್ ಆಗ್ತದೆ ಇಲ್ಲ ಮೊದಲು ಹೋಗ್ತೀನಿ ಇದಕ್ಕಂತದ್ದು ದಿನಕ್ಕೂ ಇನ್ನೂ ಒಂಚೆ ಗೋಬಿ ಏನು ಬೇಕು 200-300 ನಮ್ಮ ಮೂಲೆ ತಿನ್ನುವ ಬೇರೆ ಪಾರ್ಸೆಲ್ ಇತ್ತೆ ನಮ್ಮ ಇತ್ತೆ ಮಸ್ತ್ ಜನ ಅದೇ ಬದ್ರೆ ಇಲ್ಲ ಬರ್ತೇನೆ ಕಟ್ಟು ಮೂಜಿ 4 ಬೇಕಾದ್ರೆ ಬರೋದು ನಿಗುಲ ತಗೊಂಡಿಲ್ಲ ಇದೆ ಇದು ಇದೆ ಮುಂದೆಲ್ಲ ಹೆಲ್ಪ್ ಮಾಡ್ಬೇಕು ಪೂರ ನಮ್ಮ ಟೋಟಲಿ ಅದು ಓಕೆ ವಾರ ಕಂಟಿನ್ಯೂ ಇರೋ ಗೋಬಿ ಜಾಲಿ ಕೂಡ ಕಂಟಿನ್ಯೂ ಫಂಕ್ಷನ್ ಮಿನಿಟ್ 5 ಫಂಕ್ಷನ್ ಮಿನಿಟ್ ರಜೆ ಫಂಕ್ಷನ್ ಇತ್ತು ರಜೆ ನಿಜ ಚಾಲು ಈಗ ರಜೆ ಬಂದಿತ್ತು ಬೈ ಹೇಳ್ಬೇಕು ಇದೆಲ್ಲ ಚಾಲು ಲೇಪಂಡ 5 ಮಲ್ಪೆ ಬಂದ ಜನ ಜಾಸ್ತಿ ಅಂಚೆ ಮೂರು ಉಂಟಾವೆ ಅದೇ ಗಾಡಿ
ತೊಲೆ ನೆಟ್ಟು ಪೂರ ಗೋಬಿ ಉಪ್ಪು ಬೇತೆ ದಾಲ ದಿಚ್ಚ ಈ ಗಾಡಿ ಗೊಂಜಿ ಲಕ್ಕಿ ಗಾಡಿಯಾ ಎಂಚ ಈ ಗಾಡಿ ಅಂದ್ರೆ ತುಂಬು ದಿಂಚಿಲ ನೆಟ್ಟೆ ಉಳ್ಳಾರ ನನಗುಲ ನೆಟ್ಟೆ ಉಪ್ಪ ನೆಟ್ಟು ಮಲ್ಲ ದಾಲ ಇತ್ತೆ ಪೂರ ಟೆಂಪೋ ಪೂರ ಮಲ್ಪೇರು ಆ ಬೆಳ್ಳು ಬಾಕಿಲಿ ಈ ಬೆಳ್ಳು ಬಾಕಿ ಅಂಚದಲ್ಲ ಪ್ಲಾನಿಂಗ್ ಉಂಡ ಮಲ್ಲ ಮಟ್ಟದ ದಾಲ ಕೊರ್ಚೆ ಬಂದು ವರ್ಷ ನೆಟ್ಟೆ ಒಂದೇ ಐಟಮ್ ಅದ ಜಾಗ ಇದೆಯಾ ಉಂಟು ಸರಿ ಕುಡಂಜಿಗೆ ಏನು ಎರಡು ಪ್ರಶ್ನೆ ದಾರಿ ಗೊತ್ತಿಲ್ಲ ಇತ್ತೀರು ಕಾಲೇಜಿ ಹೋತಾರು ಪಂಡಾರು ಶಾಲೆ ಕಲ್ತಾರು ಬಂಡಾರು ಇರೇಗ ಈ ಫೀಲ್ಡ್ ದಾಯಿರು ಆಯ್ಕೆ ಮಾಡ್ತಾರೆ ಇತ್ತೀರೆಗ್ಲು ಒಂಜಿ ದಾದನ ಆತೋಲಿ ಅದೇ ದಾದ ಆಪೆ ಬಂದಿರ್ತಾರೆ ಹಿಂಗೆ ಅವು ಬಂದ್ಲಿ ದುರುಟು ಇರ ಮನಸ್ಸು ಹೆಂಗೆ ಒಂಜಿತ್ತೀನಿ ಡಾಕ್ಟರ್ ಆಪೆ ಪೊಲೀಸ್ ಆಪೆ ಪೊಲೀಸ್ ಆಪೆ ಬಂದಿರ್ತಾರೆ ಪಕ್ಕದಾಗಿ ನೆಕ್ ಬರ್ತಾರೆ ಇದು ಪೊಲೀಸ್ ಫೀಲ್ಡಿಗೆ ಗೊತ್ತಿಲ್ಲ ಬರ್ಚಿ ಬಂದು ನೆಟ್ಟಲ್ಲಿ ದಾಲ ಟ್ರೈ ಮಾಡ್ತಾರೆ ಇಲ್ಲದಾಗಲ್ಲ ಸಪೋರ್ಟ್ ದಾಲ ಇತ್ತು ಪೂರ ಇತ್ತದ ಆಣ್ಲ ಇರ ಪಪ್ಪನ ಉದ್ಯೋಗ ಅದೇ ಅವನ್ನೇ ಕಂಟಿನ್ಯೂ ಮಲ್ತಂದು ಒಂದೇ ಮಲ್ಪುಗ ತುಗ ದಾಲ ಇತ್ತುಂಡಲ್ಲ ಬೇತೆ ಒಡೆಗೆ ಹೋಗ್ಕೊಂಡಲ್ಲ ಈ ಒಂದೇ ಮಲ್ತದ ಒಂದು ಸಾರ್ಥಕತೆ ಜೀವನ ಒಂದು ಮಲ್ಪುಗ ಬಂದು ಇರ್ನ ಒಂಜಿ ಅನಿಸಿಕೆ ಅದೇ ಮದ್ಮೆ ಆತನ ಆತ ಜೋಕುಲು ಒಂಜಿ ಬಾಲ್ಯ ಶಾಲೆಗೆ ಹೋಗ್ಬೋದು ಎಂಚ ಇರ್ನ ಒಂಜಿ ವೈವಾಹಿಕ ಜೀವನ ಇತ್ತು ಇದು ಬುಡಿದಿ ನೆಕ್ ಅಡ್ಡೆ ಸಪೋರ್ಟ್ ಮಲ್ಪೇರ ಇಲ್ಲ ಅದೇ ಇಲ್ಲದಾಗಲ್ಲ ನಂಗೆ ಆಪಲ ಮೇನ್ ಸಪೋರ್ಟ್ ಅಕ್ಕಲ ಒಂಜಿ ಸಪೋರ್ಟ್ ನಮ್ಮ ಬೆರಿ ಎತ್ತೆರಡು ಮಾತ್ರ ಇರುವೇ ಮಲ್ಪಲೆ ಐಕ್ ಒಂಜಿ ಯಶಸ್ಸು ವಿಶ್ವಾಸಗೆ ಒಂಜಿ ವಿಶ್ವಾಸ ಬರ್ಪುಡು ಅಂಟಿನ ಒಂಜಿ ಸಾರ್ಥಕತೆ ಅದೇ ಖಂಡಿತ ಓಕೆ ಇತ್ತೆ ನಮ್ಮ ಫುಡ್ಡು ಪೂರ ಕಲಬೆರಕೆ ಅನ್ಸ್ಬೇಕು ಇರ್ನ ಮೂಲ್ದಾಲ ಕಲಬೆರಕೆ ಮಲ್ದಾಲ ಮಲ್ಪೋರ ಪಂಡ ಈ ಟೇಸ್ಟಿಂಗ್ ಪೌಡ್ರ್ ಮಲ್ಪೇರು ಬೊಕದಾಲ ಏನ ಅವಕ್ಕೆಲ್ಲ ಏನ ಅಜಿನಮೋಟೋ ಅದೇ ಟೇಸ್ಟಿಂಗ್ ಪೌಡ್ರ್ ಅವು ಪಾರ್ದು ದಾಲ ಇರ್ದಾಲ ನಮ್ಮ ಬರಪಿನ ಗಿರಾಕಿಲೆಗೆ ದಾಲ ಈ ಜಂಚಿನ ದಾಲ ಫ್ರೆಶ್ ಇರ್ನ ಅದೇ ವೀಕ್ಷಕರೇ ತುಯರದ ಮೂಲು ದಾಲ ಕಲಬೆರಕೆ ಇಜ್ಜಿಗೆ ಮೆರ್ನ ವಿಶ್ವಾಸ ಎಂಚ ಉಂಡ ಅಂಚೆನೆ ಮೆರ್ನ ಈ ವಿಶ್ವಾಸದ ಅಂಚಿನ ಗೋಬಿ ಮಂಚೂರ್ಲ ನಂಗೆ ಖಂಡಿತವಾದ್ಲ ತಿಕ್ಕೊಂಡು ಎಸ್ ತುಲೆ ಅಂಚಾದ ಮೇರು 15 ವರ್ಷದಂಚಿ ಒಂದೇ ಒಂಜಿ ಪ್ಲೇಸ್ ಇದು ಖಾಲಿ ಗೋಬಿ ಮಲ್ತಂದುಲ್ಲೇರು ಇದು ಮುಟ್ಟ ಈ ಕೆಲವರೇ ಐಡಿಯಾ ಬರೋದು ಏನ ಕಬಾಬ್ ಮಲ್ಪುಗ ನೂಡಲ್ಸ್ ಮಲ್ಪುಗ ಫ್ರೈಡ್ ರೈಸ್ ಮಲ್ಪುಗ ದಾದನೋ ಬೇತೆ ದಾಲ ಮಲ್ಪುಗ ಆಂಡ ಮೇರು ಗೋಬಿನೇ 15 ವರ್ಷದಂಚಿ ನಮ್ಮ ಈ ಆದಿ ಉಡುಪಿದ ಒಂಜಿ ಜಂಕ್ಷನ್ ಉಲ್ಲೇರು ಪಂದ್ರಿಗೆ ಮೇರೆಗೆ ಹೆಮ್ಮೆ ಒಂದುಂಟು ಅವು ಐಕ್ ಪಂಪಿನಿ ವಿಶ್ವಾಸ ಅಣ್ಣ ಓಕೆ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅಂಡಿರ ಪಾತಿರ್ದು ಇತ್ತೆ ಹೆಂಗ್ ದಾರ ತಿನ್ಬೋದು ಗೋಬಿ ಮಾತ್ರ ಅಪ್ಪ ಹೆಂಗ್ ಕೊಂಚ ಪ್ಲೇಟ್ ಗೋಬಿ ಮಾಡಿ ತಿನ್ಕನಮ್ಮ ಎಸ್ ವೀಕ್ಷಕರೇ ತುಲೆ ನಂಗೆ ಗೋಬಿ ಮಾಲ್ತು ಕೊಡ್ತೀರು ವಿಶ್ವಾಸರು ಮಾರುತಿ ಕ್ಯಾಂಟೀನ್ದ ಧನಿಕಲು ಗೋಬಿ ಮಾಲ್ತು ಕೊಡ್ತೀರು ಸ್ಪೆಷಲ್ ಗೋಬಿ ನಮ್ಮ ಇಡೀ ಬರ್ರೆ ಕಾರಣ ಮೇರಂಚಿನ ಊರಿಡೀ ಸುತ್ತೊಂದು ಇಪ್ಪೇರು ಅಂಚ ಮೇರಡ ಕೆಲವು ಕಾಂಟ್ಯಾಕ್ಟ್ ಇಪ್ಕೊಂಡು ಅವಳು ಉಂದುಂಡಿ ಮೂಲ ಅವು ಉಂಡಿ ಬಂದು ರಪ್ಪ ಫೋನ್ ಮಾಡ್ತಾನೆ ಮೇರಂಜ ಅವಳು ಇನ್ನು ಇಡೇ ಪೋಯಿ ಬಂದು ಕಂಡ ಬಾಟಕ್ಕೆಲ್ಲ ಇನ್ಫಾರ್ಮೇಷನ್ ಕೊಡ್ಪೇರು ಸಂದೇಶರೇ ಇದು ಯಾಪುರದಂಚಿ ಬರೋದಿಲ್ಲ ರೆಡಿ ಸಾಧಾರಣ 10 ವರ್ಷ ಏನನ್ಬಾರು ನಾವು ಸ್ಟಾರ್ಟ್ ಮಾಡಿದ್ರೆ 15 ವರ್ಷ 10 ವರ್ಷ ಬರೋದಿಲ್ಲ ಅಂದ ಇದು ಕೊಂಚ ಐಡಿಯಾ ಬರ್ರೆ ಆಗ್ತದೆ ಒಂದಲ್ಲ ಬೇತದಲ್ಲ ಪಾಡ್ಲೆ ಮಾರೆ ಅವು ಆಕ್ಚುಲಿ ಮುಲ್ಪ ಫೇಮಸ್ ಒಂಜಿ ಗೋಬಿ ಬಂದು ಗೋಬಿಗೋಸ್ಕರನೇ ಬರ್ಪಿನ ಒಂಜಿ ಅರ್ನ ಫ್ಯಾನ್ ಫಾಲೋವರ್ಸ್ ಉಲ್ಲೆ ಫ್ಯಾನ್ ಫಾಲೋವರ್ಸ್ ಬೇತೆ ಬಂಡವು ಸಸರ ಅದು ಉಂದಾಂಡ ಒಂಜಿ ಐಟಮ್ ಮುಲ್ಪ ಮಾತ್ರ ತೆಕ್ಕೊಂಡು ಬಂದು ಬರ್ಪಿನ ಜನಕ್ಕೆ ಮಸ್ತ್ ಉಲ್ಲೆ ಅದೇ ಬೊಕ್ಕ ಒಂದುತ್ತಲೆ ಮಲ್ಪೆ ಗೋಪಿನ ವೇ ಮಲ್ಪೆ ಗೋಪಿನಾಗ ಎಕಡೊಂದು ಜನ ಬರ್ತಿರ್ತದೆ 5 ಪ್ಲೇಟ್ ಆಜಿ ಪ್ಲೇಟ್ ವಸಂ ಪೋಯ್ ವಿಶೇಷ ಐತೆ ದಿನ ಆಯ್ತು 2 ದಿನಕ್ಕೂ ಆಜಿ ಪ್ಲೇಟ್ ಬಂದ 300-400 ಪ್ಲೇಟ್ ಹೋಗಿ ದಿನಕ್ಕೂ ಹೋಗ ಬಕ್ಕೊಂಜಿ ಏನು ಗೊತ್ತೆ ಆ್ಯಕ್ಚುಲಿ ಜನಕ್ಕೂ ಬೈಟ್ ಬರ್ದು ಅಂಡ ಅಲ್ಪ ಗೋಬಿ ಲಾಯ್ಕ್ ಹಾಪುಂಗೆ ಅಂಚ ಅಡಿಗೆ ಹೋಯ್ ಮಾರೆ ಅಲ್ಪ ನಾಡೊಂದು ಬರ್ಬೇಕು ಜನಕ್ಕೆ ಅಂಚ ಓಲು ಒಲ್ಪ ನೀನ ಬಂದು ಬೊಕೊಂಜಿ ಎಕಡ ಕರೆಕ್ಟ್ ಬಂಡೆ ನಿನக்கு ದಾಲ ಕಲ ಬೇರೆ ಕೆಜಿಗೆ ಜನಕ್ಕೂ ಏನಿರ್ತದೆ ಪೂರ ಫುಡ್ ಇಡ್ಲ
ಟೇಸ್ಟಿಂಗ್ ಪೌಡ್ರ್ ಪಾಡ್ದೆ ನಮ್ಮ ಆಯ್ನ ಹತ್ತು ಪಿರಬ ಒಂದುಲ್ಲ ಆಂಡ ಮೇರು 15 ವರ್ಷದ ದುಂಚಿದೆ ಬಂಡ ಅರ್ನ ಪಪ್ಪ ಸಿಟಿ ಬಸ್ ಸ್ಟ್ಯಾಂಡ್ ಇನ್ನು ಫುಡ್ ಮಾಲ್ ತಂದಿರ್ತೇನೆ ಮುಂದೆ ಗೋಬಿಪುರ ಅವನು ತೂದು ಕಲ್ದಿನಾರು ಮತ್ತೆ ಮೇರೆಗಳ ಒಂಜಿ ಪೊಲೀಸ ಡಾಕ್ಟ್ರ ಏನು ಆತಲ್ಲಿ ಅರೆಗಳು ಆಸೆ ಇರ್ತಾನೆ ಪೊಲೀಸ್ ಹಾಕಾನು ಆಂಡ ಬರ್ಚಿ ಯಾನು ಮಲ್ತಂಡು ಈ ಗೋಬಿ ಮಲ್ತಲ್ಲಿ ಶುದ್ಧ ಬಂದು ಇನ್ನು ಗೋಬಿ ತದೀತೇವೆ ಒಂಜಿ ಪ್ಲಸ್ ಪಾಯಿಂಟ್ ಪಂಡ ವೆಜ್ ದಾಖಲೆಗೆ ಪ್ಲಸ್ ಪಾಯಿಂಟ್ ಮುಲ್ಪ ಗೋಬಿ ಮಾತ್ರ ದಾದ ಆಲ್ ಐಟಮ್ ಮಿಕ್ಸ್ ಹಾಕೊಂಡು ಕೆಲವು ಕೊಂಡೈತೆ ನಾನ್ ವೆಜ್ ಐಟಮ್ ಉಪ್ಪುಂಡು ಅಲ್ಪ ಗೋಬಿ ಲೊಪ್ಪುಂಡು ಅಂಡ ಆಗಲಿಗೆ ಪ್ಲೇಟ್ ಚೇಂಜ್ ಹಾಪುಂಡ ಅತ್ತು ಎಣ್ಣೆ ಚೇಂಜ್ ಅವೇ ಎಣ್ಣೆ ಕಬಾಬ್ ನೆಟ್ಟೆ ಗೋಬಿಲ ಉಡ್ಪೇರ ದಾಲ ಪ್ರಾಬ್ಲಮ್ ಇದೆ ವೆಜ್ ದಾಖಲೆ ಖಾಲಿ ಒಂದೇ ಐಟಮ್ ಅವೆಲ್ಲ ವೆಜ್ ಪ್ಯೂರ್ ವೆಜ್ ಕಂಡು ಅವು ಬ್ರೆಡ್ ಅಂಡಲ್ಲ ಸಖತ್ತಾದನು ಮಾತ್ರ ಜಾಸ್ತಿ ಲಜ್ಜಿ ಜಾಸ್ತಿ ದಾಲ ಕಮ್ಮಿ ಲಜ್ಜಿ ವೀಕ್ಷಕರ ಖಂಡಿತವಾಡ್ಲ ನಿಖಲು ಮಲ್ಪೆಗೆ ಪೀನಿ ಬತ್ತಾಡ ಇಡೆಗೆ ನೆನಪುಡು ಬಲೆ ದಾಲ ದೂರ ಲಜ್ಜಿ ಕೈತರ್ಲತ್ತು ನಮ್ಮ ಹೈವೇ ಐಬಕ್ಕ ಒಂದು 600 ಮೀಟರ್ಸ್ ಉಪ್ಪು ಅಲ್ಪನೆ ಲೆಫ್ಟ್ ಸೈಡ್ ಉಂಡು ನಮ್ಮ ಓಲ್ಡ್ RTO ಆಫೀಸ್ ಬರೀಟೆ ಬೈಯಡ ಬೊಕ್ಕ ಮಾತ್ರ ಚಾಲ ನೆನಪಿವನ್ನೇ ಕಾಂಡೆ ಪೂರ ಯಾಪಲಜ್ಜಿ ಬೊಕ್ಕ ಅದೇ ಫಂಕ್ಷನ್ ಇತ್ತಂದ್ರೆ ಅಪರೂಪ ರಜೆ ಮಲ್ಪೂರಿಗೆ ಎಂಕಲ ಅಂಚದಾಲ ಇತ್ತಂಡೆ ಎಂಕಲ ಸ್ಕ್ರೀನ್ ಟಿವಿದ ಸ್ಕ್ರೀನ್ ಅರ್ನ ಕಾಂಟ್ಯಾಕ್ಟ್ ನಂಬರ್ ಪಾಡುವ ನಿಖಲು ಕಾಲ್ ಮಲ್ಪ್ಯಾರಿಗೆ ಏತು ಪ್ಲೇಟ್ ಬೋದು ಐವನ ಅಜಿಪನ ಏತ್ಲ ಮಲ್ಕೊರ್ಪಿನ ಅರಡೊಂದು ಕೆಪಾಸಿಟಿ ಇದೆ ಬಣ್ಣ ಒಂಜಿ ಐಟಮ್ ಅದೇ ಖಂಡಿತವಾದ್ಲಾರ ಎಡ್ಡೆ ರೀತಿ ನಿಖಿಲ ಫಂಕ್ಷನ್ ಬೋರ್ಡ್ ಆವಾಡು ಇಲ್ಲಡ್ದಲ್ಲ ಬಿ ನಿಮ್ಮ ಫಂಕ್ಷನ್ ಇತ್ತಂಡ ಪಾರ್ಟಿ ಇತ್ತಂಡ ಗೋಬಿ ಮೇರ್ನ ಫೋನ್ ಮಲ್ತಂದಾಂಡು ರೆಡಿ ಮಲ್ತೀಪೇರು ನಮ್ಮ ಇರ್ಲಾಗ ಪಸ್ಬೋದು ಜ್ವಾಲಿ ಮಲ್ತಂದಾಂಡು ಅದೇ ತಿನ್ನೋಡು ಪಾರ್ಸೆಲ್ ಪಸಂಪು ಬರೋಡು ತಿನ್ನೋಡು ಟೇಸ್ಟ್ ಪನೋಡು ಕೂಡ ಪಾರ್ಸೆಲ್ ಪಸಂಪು ಅದರ ಖುಷಿ ಆಪುವ ಎನ್ನ ಗೋಬಿದ ಮಹಿಮೆ ಈತ್ಲ ಒಂಜಿ ಬಿಲ್ಡಪ್ ಆವೊಂದುಂಡು ಅದೇ ಏನ ಬದಾರು ಹೇಮಂತ್ ನಾನು ಮಸ್ತ್ ವರ್ಷಡ್ ದಿಂಚಿ ಮುಲ್ಪ ಬರಂದುಲ್ಲೆ ಗೋಬಿ ತಿಂಡ್ರೆ ಮುಲ್ಪ ಗೋಬಿ ಪೂರ ಎಡ್ಡೆ ಹಾಕೊಂಡು ಪೂರಗೆಲ್ಲ ಬರ್ಪೇರು ಮುಲ್ಪ ಗೋಬಿ ತಿಂಡ್ರೆ ಬೊಕ ಮುಲ್ಪ ಏನ್ಲ ಬರಂದುಲ್ಲೆ ಮಸ್ತ್ ವರ್ಷಡ್ ದಿಂಚಿ ಗೋಬಿ ಮುಲ್ಪಲ್ಲ ಎಡ್ಡೆ ಹಾಕೊಂಡು ಬೊಕ ಎನ್ನ ಫ್ರೆಂಡ್ಸ್ ಎಲ್ಲ ಬರ್ಪೇರು ಗೋಬಿ ತಿಂಡ್ರೆ ಆಗಲೆಗೆಲ್ಲ ಇಷ್ಟ ಹಾಕೊಂಡು ಮುಲ್ತ ಟೇಸ್ಟ್ ಎಲ್ಲ ಮಸ್ತ್ ಎಡ್ಡೆ ಉಂಡು ಮುಲ್ಪ ಗೋಬಿ ಮಾತ್ರ ಮಲ್ಪುಂಡು ಬೇತೆ ಏನೆಲ್ಲ ಮಲ್ಪುಜಿ ಪ್ಯೂರ್ ವೆಜ್ ಉಂದು 15 ವರ್ಷದಿಂದ ಬರೋದು ಮುಲ್ಪ ಪೂರಗೆಲ್ಲ ಮಸ್ತ್ ಪಾರ್ಸೆಲ್ ಕೊಣಪೇರು ಬೊಕ್ಕ ಆರ್ಡ್ರ್ ಪೂರ ಬರ್ಕೊಂಡು ಆಭರಣದ ಪೂರ ಮೂಜಾರೆ 4 ಗಂಟೆ ಸ್ಟಾರ್ಟ್ ಹಾಕೊಂಡು ಬೊಕ್ಕ ಬೈಯಾಗ ಹೊರಂಬಾರೆ 10 ಗಂಟೆಗೆ ಬಂದು ಕ್ಲೋಸ್ ಹಾಕೊಂಡು ಓಕೆ ಸರ್ ನಮಸ್ತೆ ಇರ್ನ ಬುಧರ್ ಸದಾಶಿವ ಮುಲ್ತಾರೆ ನೀರು ಆದಿತ್ಯ ಮಲ್ಪೆ ಓಕೆ ಈ ಒಂಜಿ ಗೋಬಿ ಸೆಂಟರ್ಗೆ ಇದು ವ್ಯಾಪಾರದಂಜಿ ಬರೋದು ನಾನು ಮೇರು ಮೂಲ ದೀನೇಡಿಂಚು 15 ವರ್ಷ ಅಡಿಂಚು ಬರ್ಪೆ ಉಡುಪಿಗೆ ರನ್ನಿಂಗ್ ಗಿರಾಕಿ ಉಡುಪಿಗೆ ಇಂಚು ಬತ್ತನ ಮೂಲ ಗೋಬಿ ತಿಂದು ಇಚ್ಚಿನ ಪಾರ್ಸೆಲ್ ಪಸಂದೇ ಪಾರ್ಸೆಲ್ ಕೂಡ ಇಲ್ಲದ ಕಲೆ ಟೇಸ್ಟ್ ಪ್ಯೂರ್ ವೆಜ್ಜಿದಾಗಲೆಲ್ಲ ಖಾಲಿ ಗೋಬಿ ಮಾತ್ರ ಮಲ್ಪುನ ಖಾಲಿ ಗೋಬಿ ನಾನ್ ವೆಜ್ ಐಟಮ್ ಈ ಎಗ್ ಬೋಂಡ್ ಅವು ಮಾಡೋ ಮಲ್ಪೇರು ಅವು ವೆಜ್ಜಿದಾಗಲ್ಲ ಈಗ ಭತ್ತದ ಬಂಗ ಆಗ್ಬಿಡೋದು ಕೆಲ ಲವೆ ಎಣ್ಣೆ ಪೂರ ಬುಡ್ದು ಕೊರ್ಪೇರು ಬೇತೆ ಇಟ್ಟು ಎಗ್ ಬೋಂಡ ಮಲ್ತಿನ ಒಂದು ಖಾಲಿ ಪ್ಯೂರ್ ಪೂರ ಇಕ್ಲ ಪೂರ ಚಟ್ಟ ಮಾಡ ಐಟಿ ಬಕ ಏನ ಮುಂಚಿ ಬಜ್ಜೆ ಮಲ್ಪುಣಲ್ಲ ಐಟೆ ಮಲ್ತೋದು ಮೂಲ ಅಂಚದಾಲ ಒಂಜೆ ಅಂಚ ಅದು ಮಾತಾಗಿಲ್ಲ ಬರ್ಪೇರು ಬಗ್ಗೆ 15 ವರ್ಷದ ಒಡನಾಟ ಉಂಟು ಅದೇ ಕರ್ನ ಬಗ್ಗೆ ರಟ್ಟು ಪಾತ್ರ ಬರುವುದ ನಮ್ಮ ವೀಕ್ಷಕರೇ ಅಲ್ಲ ಒಂದು ಬತ್ತಿನ ಗಿರಾಕಿಲೆಗೆ ಎಡ್ಡ ರೆಸ್ಪಾನ್ಸ್ ಕೊಡ್ತಾರೆ ಹೆಜ್ಜೆ ಪಿರಗಡ ಬಿಡುತ್ತೆ ಅಲ್ಲ ಈ 15 ವರ್ಷ 15 ವರ್ಷ 15 ವರ್ಷ ನಲ್ಪ ಆತ ಹೆಜ್ಜೆಯಲ್ಲಿ ಇಡು ಒಂದೇನು ಒಂಜಿ ರೋಡ್ ಸೈಡ್ ದೀದು ಮಲ್ಪುನ ಜವಣಿಯರು ಕಮ್ಮಿ ಪುನಃ ಪೊಲೀಸ್ ಆವಡಿತ್ತೆ ಕೆಲವು ಪ್ಲಾನ್ ಇತ್ತು ದೇವರದ ಯಾರು ಮಲ್ತಂದು ನನಗಲ್ಲ ನೆಟ್ ಮಲ್ಲ ಮಲ್ತಂದು ಥ್ಯಾಂಕ್ ಯು
ಒಂಜಿ ಕ್ವಶನ್ ಬಾಕಿ ಇರೋದು ಅದ ಮಂಡ ಇತ್ತಿರ್ನ ಕ್ಯಾಂಟೀನ್ ಉಂಡು ಈ ಕ್ಯಾಂಟೀನ್ಗೆ ಇಂಚೊಂದು ಬಲ್ಲು ಕಟ್ಟಿದಾರ ಹೌದೇ ಡಿಸ್ಟೆನ್ಸ್ ಆ ಮೇತೆ ಮಿತ್ತು ಊರು ಇರುವಂಡು ದೂರ ಒಂದು ತೊಡ್ಪಂಡು ಅರ್ಧ ಕಟ್ಟದಿನ ಇಡ ಮುಟ್ಟಲ್ಲ ಅದೇ ಬೊಕೊಂಜಿ ಬಂದ ಇವ್ರನ್ನ ವಿಶೇಷತೆಯಲ್ಲಿ ಈ ಕ್ಯಾಂಟೀನ್ ಅಲ್ಪನೆ ಮಲ್ಲ ಮರ ಉಂಡು ಜನಕೊಲ್ಲಿಗೆ ಒಲ್ಪಲ ಬೋರ್ಡ್ ಒಲ್ಪಲ ಕುಲ್ಲೋಲಿ ಗಾಡಿದ ಮಿತ್ತು ಕುಲ್ಲೋಲಿ ಬೈಕ್ದ ಮಿತ್ತು ಕುಲ್ಲೋಲಿ ತಿನ್ನೋಲಿ ಅದೇ ಅವೊಂದು ವಿಶೇಷತೆ ಓಕೆ ಖಂಡಿತ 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 ವೀಕ್ಷಕರೇ ಇದು ನಮ್ಮ ತುಯ್ಯ ಸ್ಪೆಷಲ್ ಗೋಬಿ ಬಾರಿ ಶೋಕ್ ಮಲ್ತೇರು ಎಂಕಲಿಗೆ ತಿನ್ಪಾಯರು ಬಾರ್ ಲಾಯಕ್ ಆತನು ಅಂಚಾದ ನಮ್ಮ ಸ್ಪಂದನ ಟಿವಿದ ಗಲ್ಲಿ ಫುಡ್ ಕಾರ್ಯಕ್ರಮದ ಒಂಜಿ ಎಲ್ಲಿಯ ಸ್ಮರಣೆಗೆ ಇರೇಗ ಅವೈ ಸರ್ ಇರ್ನ ಪುದರ್ ಮಂಜುನಾಥ್ ಇರ್ಲ ಮಂಜುನಾಥ್ ಖಾಲಿ ಮಂಜುನಾಥ್ ಓಕೆ ಈರ್ಲ ಮೆರ್ನೊಟ್ಟಿ ಅದೇ ಈರಿ ಎತ್ತು ವರ್ಷದ నుంచి ಎಲ್ಲರೂ ಮೂಜಿ ವರ್ಷ 15 ವರ್ಷದ నుంచి ಮೇರುಲ್ಲೆ ಈರೋಜಿ ಮೂಜೆ ವರ್ಷದ నుంచి ಮೂರು ಆವಡ್ ನಿಕಲಿಗ ಆ ದೇವೇರು ಎಟ್ಟೆ ಮಲ್ಪಡು ನನಲಾತ್ ಈ 15 ವರ್ಷ 30 ವರ್ಷ 50 ವರ್ಷ ಈ ಒಂಜಿ ಗೋಬಿ ಜಂಕ್ಷನ್ ಅದೇ ಆದಿ ಉಡುಪಿಡು ಉತ್ತರೋತ್ತರವಾದ ಬೆಳೆಯಡು ಬಂದು ದೇವರ ಪ್ರಾರ್ಥನೆ ಮಾಡ್ಬೇಕು ಆವಡ್ ಸರ್ ಥ್ಯಾಂಕ್ ಯು ವೀಕ್ಷಕರೇ ನಿಕಲ ಊರು ಇಂಚಿನಾನೆ ಒಂಜಿ ಮೊಬೈಲ್ ಕ್ಯಾಂಟೀನ್ ಆವಡು ಹೋಟೆಲ್ ಆವಡು ದಾಲ ಸ್ಪೆಷಲ್ ತಿಂಡಿ ಮಲ್ಪುನ ಅಂಚಿನ ಒಂಜಿ ಕ್ಯಾಂಟೀನ್ ಇತ್ತಂಡ ದಯದೀದು ನಿಕಲ್ ಎದುಡು ಕುಲ್ದಿನಂಚಿನ ನಿಕಲ್ಲ ಟಿವಿದ ಎದುಡು ನಂಬರ್ ಉಂಡು ಆ ನಂಬರ್ ಕಾಲ್ ಮಲ್ಪಲಿ ಎಂಕಲ್ ನಿಕಲ ಊರಿಗೂ ಖಂಡಿತವಾದ್ಲ ಬರ್ಪ ಮಹಿಮಾ ಕೋಕೋನಟ್ ಆಯಿಲ್ ಸುಭಾಷ್ ನಗರ ಶಂಕರ್ಪುರ ಇವರು ಅರ್ಪಿಸುವ ಗಲ್ಲಿ ಫುಡ್ ಕಾರ್ಯಕ್ರಮವನ್ನು ಮುಗಿಸುವಂಥ ಹೊತ್ತು ವೀಕ್ಷಕರೇ ಈ ವಾರದ ಗಲ್ಲಿ ಫುಡ್ ಆದಿ ಉಡುಪಿಯಲ್ಲಿ ಗೋಬಿ ಪಾಯಿಂಟ್ನಲ್ಲಿ ನೋಡಿದ್ರಿ ತಿಂದ್ರಿ ಸೂಪರ್ ಆದ ಸವಿಯನ್ನು ಸವಿದ್ರಿ ಮುಂದಿನ ವಾರ ಹೊಸತೊಂದು ಗಲ್ಲಿ ಫುಡ್ ಜೊತೆ ನಾನು ನಿಮ್ಮ ಜೊತೆ ಬರ್ತೀನಿ ರಾಕೇಶ್ ಕಡ್ಪಡಿ ಅಲ್ಲಿವರೆಗೆ ನಮಸ್ಕಾರ ಬಾಯ್ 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 ಸ್ಪಂದನ ಗಲ್ಲಿ ಫುಡ್ ಪ್ರಾಯೋಜಕರು ಮಹಿಮಾ ಕೋಕೋನಟ್ ಆಯಿಲ್ ಸುಭಾಷ್ ನಗರ ಉಡುಪಿ.